ಐಜಿ ಸಣ್ಣ ಮೂರನ್ನು ಮೂಜಿ ಡ್ರಾಪ್ ಮೂರು ಬೆಂದಿರ್ತೈತಲ್ಲ. ಸಾರಿಂತು ಇಚ್ಚಿ. ಕೆವಿ ಕೊಂಡು ಪಾಡ್ದಿದ್ದೀರಿ ಸರಿ ಅಂತ ಯಾರು. ಅದಕ್ಕೆ ಮಸ್ತ್ ಏನು. ಯಾ ಯಾ ಈ ಸಲ ಅಮ್ಮ ಮನುಷ್ಯ ಬನ್ನಿ ಚೂರು ಕಾಡಿನೆ. Hi guys, welcome back to my YouTube channel. ಮಾತೆರೆಗಳ happy Deepavali. ಅಂತೂ ಬಾ ಅಂಚಿಂತು ತುಲಿ ಏತ್ ಮುರಂಡು ಕಾತುಂತ ಯಾಪ ದೀಪಾವಳಿ ಬರ್ಪುಂಡು ತುಲಿ ಇತ್ ಬೇಗ ಬತ್ತು ಬುಡ್ಡು ಅಂಚೆನಿತ್ತೆ ಇನಿ ಬೇಗ ಲಕ್ಕದೇರು ಇಡೀ ರಜೆ ಇತ್ತದನ್ನಲ್ಲ ಯಾಕಡೆ ಲಕ್ಕದೇರು ಕುದಿರ ಪುರ ತರ್ಪದೇರು ಪ ಕಟ್ರ ಬಾಕಿಲು. ಅಯ್ಯೋ, ಎಕ್ಕಡಿದ್ರೆ ಬರೋದುಂಡು. ಒಂಜಿ ದಿನ ಜಪ್ಪು ಜಪ್ಪ ಜಪ್ಪೆಲ್ಲ ಉಡ್ಪುಜೇರುದು ಅಂಚಿತೆ ಪೋಯಿತು ಪೋಯಿ ದಾದ ಪೂರ ಬಂತದ ತೂಕಾಕ್ಲೆ ಬೇಲೆ ಅವೊಂದುಂಡು ಅಲ್ಪಿತ್ತೆ ಅಂಚಿತೆ ಎಲ್ಲ ಲಕ್ಕೆ ಬುಕ್ಕ ಏರ್ ಬುಕ್ ಕಾಣ ಕಾಣ ಬೊಬ್ಬೆ ಕೇಳಿಂತು ಬ್ರಷ್ ಮಾಡ್ತಾರೆ ಬೊಬ್ಬೆ ಅಷ್ಟೇ. ಇಲ್ಲಿ ಅವನುಂಡು ಇಂಜಿ ಯಾವೊಂದುಂಡು ಸಣ್ಣ ರೆಡಿ ಮಂತೊಂದಲ್ಲ ಅಲ್ಲ ಸಣ್ಣ ಮೀಪುಣೆ ಅಪ್ಪ ಎನ್ನೆದ. ಬೇಗ ಮಿಂಡೆ. ಬೆಚ್ಚ ನೀರು ಬೆಚ್ಚ ಬೆಚ್ಚ ನೀರು ಮೀರಿನಿ ಬೆಚ್ಚನೆ ಬುಕ್ಕ ದಿಪ್ಪ ಚೂರು ಬುಕ್ಕ ಬಿಪ್ಪುಂಡು ಚೂರು ಅಂಚೆ ಬೇಗ ಮೀರ ಆಪುಜಿತೆ ಬೇರೆ ಚೂರು ಅಂಚೆ ಫಸ್ಟ್ ನಾನು ಚಾ ಪರಬೇಕು ಚಾ ಒಂಜಿ ಕಂಚೆ ಅಪ್ತಿ ಕೂಲಿದಕ್ಕೆ ಚಾ ಪದ ಅಂಚೆ ರೀತಿಗೆ ಒಂಚೂರು ಬೇಲೆ ಉಂಟು ಅಲ್ಪ ಅರ್ಥದ ಕೋಡೆ ಪೂರ ಕ್ಲೀನ್ ಮಂದಿತ್ತು ಚೂರು ಕ್ಲೀನ್ ಮನ್ಪೊಡು ಕ್ಲೀನ್ ಮಂದಿ ತೋರಣ ಪೂರ ಕಟ್ಟದೈ ಬುಕ್ಕ ಒಂಚೂರು ಕುಂಟು ಪೂರ ಪಾಡ್ತೆ ಬುಕ್ಕಂದು ಎಣ್ಣೆ ಪುಚಿ ಬುಕ್ಕ ಬೆಚ್ಚ ನೀರು ಪೂರ ದಿಯರುಂಡ ಐಕ್ಕೋಸ್ಕರ ಅವು ನಂದನೆ ಆ ಬಿಸಿ ಬಿಸಿ ಇದೆ. ಇಡ್ಲಿ ಮಾಡ್ಕೊಂಡು ಇಡ್ಲಿ ಮತ್ತು ಸಾಧನ ಮನೆ ಇಂಚಿನ ಇಡ್ಲಿ ತೆಗಿ ಹೇಳ್ತೀನಿ ಬೆಚ್ಚ ಇಜ್ಜಿ. ಕಾಂಡ ಬೊಬ್ಬೆ ಬಾರ್ದು ಮಾಡ್ದು ಗಿನ್ನಲಿಕ್ಕನೆ. ಆಯ್ತು ಈ ನಮ್ನೆ ದಕ್ಕುನೆ. ಬಾ ಬೆಚ್ಚುಂಡು ಕೊರ್ಕೈ. ಅಂದಿಯೊಂದಲ್ಲ ಯೋ ಒಂದು ಇಡ್ಲಿ ಓಳಲ್ ದಕ್ಕೊಂದಲ್ಲಿ ಮೇಲೆ ಬೆಚ್ಚಂಡು. ಇಡ್ಲಿ ಪೂರ ಸೆಟ್ ಅಂದಾಂಡ್ ನನ್ನೊಂದು ಮೈತೊಂದಲ್ಲೇರು ಅಡುಪು ಮೇಕ. ತುಂಬಿಂಚು ನೀರು ತಿನ್ನಲ್ಲ ಯಾ ಬಾ ಜಪ್ಪ. ಆಂಡ್ ಚೌಲಿ ಆಯ್ಬಕ ದೆಪ್ಪು. ಅವು ಇದರ ಮೀಯರ ಬಾರುಂಡು ಎಣ್ಣೆ ಪೂಜೆ. ಎಣ್ಣೆ ಪೂಜೆ. ಒಂದುಂಡು ಐಕೋಸ್ಕರ ಬೆಚ್ಚ ನೀರು ದಿತ್ತು ಐಕೋಸ್ಕರ ಕಾಪಿ ಚೂರು ವೇಟ್. ಅಂಚನೆ ಕರೆಂಟ್ಲ ಪೋತುಂಡು ಇತ್ತೆ. ಅಂದು ಕಾಣೆ. ಉಪದ್ರ ಮುಲ್ ಕ್ಲೀನ್ ಮಲ್ಪರ್ಲ ಆಪುಜಿತ್ತೆ ಸೊ. ಇಡ್ಲಿ ಹೌದುಂಟು ಆತಿಜಲ್ಲ ಪಟಕೆ ಡೊಬ್ಲೆ. ಸಣ್ಣ ಸಣ್ಣಿತ ನಾನು ಅಂತಾಳೆ ಮಲ್ಲ ಪುಕ್ಕೇಳ್ತಿ ಸುಲಿತ್ತೆ. ಮೋಸ್ಟ್ಲಿ ವಾರ ಬುರುಂಡು. ವಾರ ಬುರ್ನ ಬಿಡಿನ ಖಾರ ಮುಳ್ಕೊಂಡು ಅವ ಆಮೆಟ್ಟು ಬುಡ್ದುಂಡು ನಾನೊಂಜಿ ಜಾಯ್ನ್ ಆಯ್ ಆಯ್ತು ತುಲೆ ಹೊಸಬ್ರು ಡ್ರೆಸ್ ಪಾಡೊಂದು ಅಂತೆ ಆಯ್ತು ತುಲೆ ಪೋಟಿಗೆ ಓಳುಂಡ. ಡೌನು ಅಲಮೂಲು ಕೂಡ ಇದ್ಯಾ? ಸಣ್ಣ ಹೊಸ ಡ್ರೆಸ್ ಅದ. ಏ ಬಾ ಬಾರಿ ಚಕೊಂಡು. ಏತ್ ಗೌರ್ಮೆಗೆ ನೀ ಮಾತಾಡು ಕಮ್ಮಿ ಜಾಸ್ತಿ ರೇಟ್. ಸಣ್ಣ ಬೇಲೆ ಸಣ್ಣ ಬುಕ್ ಈ ಅಡಿಪೇರೆ ಜಾಲ ಪೂರ ಓಲನ ಪೂರ್ಣ ಇತ್ತ ಕರೆಂಟ್ ಹತ್ತನೆ ಕಡಲೆ ಬೆಚ್ಚರಕೊಳ್ಳೊಂದಲ್ಲ ಮಾಮು ಕಣ ಇದೆ ನಾವು ಎಂತ ಬೆಚ್ಚ ತರ್ಚಿ ಬಂದಿಲ್ಲ. ಎಂತ ಪಂಡದ ಮಾಡ್ತೀನಿ. ಮೂರನ್ನು ಮೂಜಿ ಡ್ರಾಪ್ ಮೂರು. ಬೆಂದಿರ್ತೈತಲ್ಲ. ಸರಿಂತು ಇಚ್ಚಿ. ಕೆವಿ ಕೂಡ ಪಾಡ್ದಿಡಿ ಸರಿ ಅಂತ ಇಡೀ ಯಾರು ಹುಜ. ಅವರು ಯಾರು ಸೂರ್ಯ ಬಂದಿಲ್ಲ. ಅವ್ರಿಗೆ ಆಂಡ. ನಮ್ಮ ಜನಗಾರ ನಿಂತಿದ್ದೀವಿ. ಅವೇ. ತೊಂಬಲ್ಲ. ಅವೇ ಬಣ್ಣಲ್ಲಿ ಉದ್ದುದ್ದು ಕೋಳು ಕೋಳುಗೈ. ಅಂಜಿ ದಿಬ್ಬ ದೀವಳಿ ಏರಿಗಳ. ಅವೇನು ಲಾಗ್ ಗಾಡಿ ಆಯ್ತು. ಅಯ್ಯೋ. ಯಾವ ಗೈಸ್. ಯಾ ಯಾ, ಈ ಸಲ ಅಮ್ಮ ಅಮ್ಮನ ಚೂರು ಚೂರು ಮಾಡಿ ಚೂರು ಪಾಡೇನೆ ಹೇಳದ. ಕುಚ್ಚು ಕುಚ್ಚು ಯಬ್ಬ ಮೌನಗುಂಡ. ಮೋನಾಗಿ ದಿನಕ್ಕೆ ಮುಪ್ಪ. ಹಂಗೆ ನೋಡಕ್ಕೆ. ಎಣ್ಣೆ ಬರ ಪೂಜಿ ದಾಂಡು ಏ ಅಕ್ಕನಾಂಡು. ಪೂಜಿದಾಂಡೆ ಬೋ ಅಮ್ಮ ಪೂಜಿರು ಬಸ್ತು ಪೋಂಡೆ ವಾತ್ ಎಣ್ಣೆ ಪೂಜಿನೊಂಜಿ ಪ್ರಂದತ್ತು ಅವೇನು ಮೀಯೊಡತ ಕಡಲೆ ಪೊಡಿ ಪೂರ ಪಾಡ್ದು ಮೀಯೊಡ ಮೂಳು ಪೂರ ಎಣ್ಣೆ ಮೀಪಾದಿರಮ್ಮ ಬೇಕಾಂಡೇನೆ ಆತನು ಬೇಗ ಲಕ್ಕದತ್ತ. 7 ಗಂಟೆಗೆ ನಮಗೆ. ಹ್ಞೂ, ಬೇಲ್ತು ನಂಚಿ ಲೇಟ್ ಆಂಡ್. ಅಬ್ಬಾ, ನನ್ನ ಚೂರು ಪಡ್ತಾನೆ ಮೀಪಣೆ ಬೆಚ್ಚ ಆತಿಜಿ ನೀರು ಪೂರ ಅಂಚಾತು. ಫ್ರೆಶ್ ಅಪ್ ಆತು ಬತ್ತೆ ಹೊಸ ಅಂಗಿ ಪಾಡಂತೆ ಅಂತೋ ಬಾ ಫ್ರೆಶ್ ಆಂಡಿತ್ತಂಜಿ ಉಪ್ಪುದಾದ ಬಿಜಿನ್ ತುಚ್ಚಿಂಡು ಇತ್ತೆಣ್ಣಂಚಿ ಇಡ್ಲಿ ತಿಂಡ್ರೆ ಬರ್ಪೆ ಬಡ್ಡ ಹಾಪುಡು ಇಡ್ಲಿ ತಿಂಡ್ರೆ ಪಾಪ. ಒಂಚೂರು ಬೇಲೆ ಉಂಡು ಅಂಚದು ಇನ್ನಿ ಪನ್ನ ಅಂಚ ಪುರ ಜಾಸ್ತಿ ಗಮ್ಮತ್. ನನ್ನ ಬಯ್ಯ ದೀಪ ಪುರ ಪತ್ತೆರುಂಡು ಬೊಕ ಪಟಾಕಿ ಬರ ಕೊಡಪೆರುಂಡು. ನಮ್ಮ ಗಮ್ಮತ್ ಮನ್ಪುಣಿ ಅಪ್ಪನ ಮಸ್ತ್ ಗಮ್ಮತ್ ಮನ್ಪಂಡ ಇಂಚ. ಹಾ ಯಾಪ ಎಲ್ಲ ತೆಲ್ಲ ಶುಕ್ರವಾರ ಎಲ್ಲ ಇಂಚ ಶನಿವಾರ ಮನ್ಪುಣಿ ಅಂಚ. ಇತ್ತ ನಾನು ಇತ್ತಂಚೂರು ರೆಸ್ಟ್ ಪೂರ ಮನ್ಪೊಡು ಬೊಕ ಬಯ್ಯ ದೀಪಗ ಪೂರ ರೆಡಿ ಮಂದಿಯೋಡು ಆತಿಜಿ ಬಯ್ಯ ಅಂಚೆನೆ ಇಲ್ಲ. ನೆಂಡು ಮತ್ತೆ ನಿಕ್ಲೆ video please subscribe, like, share. Bye.